Welcome to the channel. Hi ಮಾತ್ರ, ನಮಸ್ತೆ, welcome back to my YouTube channel, guys. ನಮ್ಮಲ್ಲ ಇನಿ ಮೂಡುಬೆಲ್ಲೆಡು ಮತ್ತೆ ಸರ್ಕಸ್ ಅಂತ. ಹಾಂ, ಓ ಕನ್ನಡಿ ಎತ್ತು ಮಾರ್ರೆ. ಆರೇನು ಕನ್ನಡಿ? ಹಾಂ, ಒಂಥರ ಮಂಡೆ. ಜಾಸ್ತಿ ಹೊತ್ತು ಮಂದಿ ತರ. ಗೈಸ್, ನಾನು ಜಿಮ್ಗೆ ಹೋಗಿ ಗೈಸ್, ಬುಡಿಗೆ ನೆಕ್ಸ್ಟ್ ನಾನು. ಜಿಮ್ಮು ಗೊತ್ತನಾಗಲ್ಲ ಕುಲ್ಲೇನ. ಜುಂಬು ದಕ್ಕದ ಅಂಬಾಡದಲ್ಲಿ ಗೊಲ್ಲಿ. ಕುರಂಟದಲ್ಲ. ಕಾಲು ತೋಡಲ್ಲ, ತೊಡೆ ತೊಡೆ ಒಂದು ಕಾಲು ಉಂಟು, ಬರೀ ಜಾಸ್ತಿ ನೆಟ್. ಅಂಜೆ ರಾಡ್ ಬರ್ತೀರ ಅಂಜೆ ಬಲ್ಲ, ಅಂಜೆ ರಾಡ್ ಬರ್ತೀರ ಅಂಜೆ ಬಲ್ಲ. ಎಲ್ಲ ಬೈಕ್ ತಂದಿಲ್ಲ ಎಲ್ಲ ಆಯ್ ಬಿಡ್ತು. ನನ್ನ ಡ್ರೈವರ್ ಆಯ್, ಪರ್ಸನಲ್ ಡ್ರೈವರ್ ಟೀಚರ್. ಅದು ಮುರಂದಲ್ಲ, ಆ ಕಡೆ ತೂತಿದ್ದೀರ. ಹ್ಞೂ. ಏರು ಬುರಂದಾರ. ಇನ್ನ ಒಂದು ಸೈಕಲ್ ಇತ್ತು ಅಂತ, ಗೇರ್ ಸೈಕಲ್ ಅದನ್ನು. ಅವೇ ಬೇರೆ ಎಲ್ಲ ಹೊತ್ತು. ಎಷ್ಟು ದಿನ ಬಿಡ್ತೇನೆ? ಪ್ರತಿದಿನ ಹೋಗ್ತಾನೆ? ಹಾಂ. ಒಂದು ತಿಂಗಳು ಬಿಡ್ತೆ ಬೇಕಾಗಿ ಬೇಕಾಗಿ ಹೊಡೆಯುತ್ತೆ. ಉಕ್ರಡೆ ಈಗ ಸೈಕಲ್ ಹೊಡೋದು ಇತ್ತು. ಅದು ಐತೆ ಅಂಜಿನ ಕಣದಕ್ಕ. ಸೈಕಲ್. ಎಂಕ್ಲೆ ಎಂಕ್ಲೆ ಇಮ್ಮೆನ್ ಇಲ್ಲ ಬೋನ ಕಂಡಿ ಕಟ್ಟ ಹೊಡ್ದಿ ಸೈಕಲ್. ಸೈಕಲ್ ಬ್ಯಾಲೆನ್ಸ್. ಕಂಡಿ ಕಟ್ಟು ದಾಯಿ ಬಣ್ಣ ಉಂಡತ್ತಿ ಬೇತಾಗ್ಲಿ ಕೊರ್ರಲ್ಲ ಒಂದಿಂಬೆ ಒಂದು ದಾಯಿ ಗೊತ್ತಂడి ಆಯನ ಸೈಕಲ್ ಅತ್ತ. ಹ್ಞೂ. ಏತ್ ಜನಕ್ಕೆ ಏನೊಂದು ಇತ್ತೀರಿ? ಅದು ಮನೆ. 300 ರೂಪಾಯಿ ಕೇಂದಿರು ಸೈಕಲ್. ನಾನು ಫಸ್ಟ್ ಬಿ ಸಿ ಮುಟ್ಟ ಸೈಕಲ್ ಬಂದಿತ್ತೆ. ಸೈಕಲ್ ಫಸ್ಟ್ ವಿಷಯ ಕೂಡ ಅಂತ ಸೈಕಲ್. ಅದೇ ರೇಟ್ ಬೇಡ ಶುರು ಅಂದ್ರೆ. ಬೊಕ್ಕ ಬೊಕ್ಕ ಇಚ್ಚಿ ಬೊಕ್ಕ ಉಂತಾಯ ಸೈಕಲ್ ಕಬಾಸಟ್ಟೆ. ಪೊಕ್ಕಡೆ ಉಂಟು ಗೈಸ್. ಹಂಗೆ. ಹ್ಞೂ, ಅದು ಫೇಮಸ್ ಇತ್ತು ತೋರ ತಿಳ್ದಲ್ಲ ಪ್ರಶಾಂತ್ ಸರ್ ಬಂದು ಒಡ್ಡೆ ಕೊಂಡ ಬಜುಳಿ ಕೊಂಡಲ್ಲ. ಜೋರು ಮೆಲ್ಲ ಬರ್ತೇನೆ ಇನ್ನು. ನಮ್ಮ ಮಧ್ಯಾಹ್ನ ಒಣಸುಗೆ. ಕೋಳಿ ರೈಸ್, ಕೋಳಿ ತಿಂತಿದ್ವಿ. ಖಾಲಿ ಎಲ್ಲೂ ಮಾತ್ರ ಇಂಕಲ್ ಇರ್ತೇನೆ, ಎಲ್ಲೂ ಮಾತ್ರ ಇಲ್ಲಿ. ಮೀನನ್ನು ಪನೊಂದಿತ್ತು ಇಷ್ಟೇ ಬಂದಿದ್ದು. ಏನು ಅರ್ಥವೇ ಆಗ್ತಿಲ್ವೇ ಈ ಕೇಸು? ಎಳೆ ಮಗು ಆಗಿದ್ದಿದ್ರೆ ಓಕೆ. ಆ, ಏನಿದು ಏನೋ ಗೊತ್ತಾಗ್ತಿಲ್ಲಪ್ಪ, ಗೊತ್ತಿಲ್ಲ, ಈ ಅರ್ಥ ಆಗ್ತಿಲ್ಲ ನನಗೆ. ಹಾ, ಕತ್ತಿ ಉಂಡತೆ. ಒಂದಿತ್ತು ಏನಲ್ಲ ಪನ್. ಆಯನ ಕತ್ತಿ ಅವನಿಗೆ ಕಾರ್ ಒಂದು ಆತನ. ಏನ ಪ್ರಯೋಗ? ಚೂರು. ಯಬ್ಬಾ ಖರಾವ್ ನೀ ಏನು ಐತಿ ನೀ? ಪೆಟ್ರೋಲ್. ಥರ್ಮಕೋಲ್ ಮಸಾಲ. ಥರ್ಮೋಕೋಲ್ ಮಸಾಲ. ಕೋಲ್ ಇತ್ತು ತಗೊಂಡಿಯಾ? ಖರ ಒಂದುಂಡು. ಏನು ಸೂಪರ್ ಮಾರೆ. ಸೂಪರ್ ಇತ್ತು. ಚೂರು ಚೂರು ಬೋಡೈಕ್ ನೆಕ್ ಮೈಪ್ ಚೂರಿ ಅವು. ವೀಕ್. ಏನಲ್ಲ. ಐಕ್ ಮೈಪ್. ವೀಕ್ ನೆಕ್ಕ. ಮತ್ತತ್ತು ನೆಕ್ಕತ್ತ ಐಕ್ ಮುಚ್ಚಲ. ಪೆಟ್ರೋಲ್ ಖಾಲಿ ಅಲ್ಪ ಹೋಗ್ತೀನಿ. ಒಂದೇ ಅವು ಮುಚ್ಚಲ, ಅವು ಗಾಲಿಗಿಂದ. ಅದಕ್ಕೆ ಏನು ಪುದರ್? ಏನು ಏನು ಎಕ್ಸ್ಪೆರಿಮೆಂಟ್? ಎಕ್ಸ್ಪೆರಿಮೆಂಟ್ ಏನು ಪುದರ್? ಜಾಸ್ತಿ ಮೈತ ನೀರು ಹಾಕ್ಲು. ಹಾ. ಏನು ಎಕ್ಸ್ಪೆರಿಮೆಂಟ್? ಅವು ಎಕ್ಸ್ಪೆರಿಮೆಂಟ್ ಕತ್ತನೆ ಸರಿ ಮಲ್ಪನ ಎಕ್ಸ್ಪೆರಿಮೆಂಟ್. ಏನ ಗಮ್ಮ? ಹ್ಮ್. ಹಾ. ಗಮ್ಮು ಕ್ರಿಯೇಷನ್. ಆಪರೇಷನ್ ಅಲುಮೇಲಮ್ಮ. ಅವು ಏನು ಬನ್ನಿ. ಆಪರೇಷನ್ ಅಲುಮೇಲಮ್ಮ. ಇದನ್ನು ತೆಗೆದು ಹೀಗೆ ಹಾಕೋದು. ಹೀಗೆ ಹಾಕಿದ ನಂತರ ಇದು ಎಲ್ಲಿ ಎಲ್ಲಿ ಹೋಗಿದೆ ನೋಡಿ, ಅಲ್ಲಿ ಅಲ್ಲಿ ಸ್ವಲ್ಪ ಹೀಗೆ ಮಾಡೋದು. ಈಗ ಇದು ಪುಡಾಯಿನಿ ಮನೆದ ಕಾರ್. ಒಡೆದಿರ್ತದಲ್ಲ, ಅದಕ್ಕೆ ಹಾಕುದು ಹೀಗೆ. ಬುಕ್ಕುಂಜಿ ಕಡೆ ಉಂಟು ಅಂಚನೆ. ಒಂದೇ ಸಲ ಇದು ಮಾತ್ರ. ಇದಕ್ಕೆ 500 ರೂಪಾಯಿ ಆಗ್ತದೆ. ಮಿಡ್ಲಿ ಗ್ಯಾಪ್ ನೆಕ್ಕ ವಾಡ. ಗ್ಯಾಪ್ ಬಾಡ್ ಅವನಿಗೆ ದೆಪ್ಪರ ಬರ್ತಿ ಲಂಜಿ. ಪರಜ್ಜಿ. ಅಂದ್ ನೆಕ್ ಪಾಡು ಜೇರು ಮಾರೆ ಏರ್ಲ ಅವು ನಿಕ್ ನೆಕ್ಸ್ಟ್ ದೆಪ್ಪರ ಮುಲೆ ಒಂದು ಆಕರ ಬೋಡ. ಎದುರು ಗುಂಜಿ ಕಡೆ ಪಾಡ್ರ ಉಂಡು ಓ ಪಟ್ಟೊಂದು ನೋಡಿ ಜನ ಗಟ್ಟಿ ಆಪುಂಡು. ಗಟ್ಟಿ ಆಪುಜಿ ಮಾರೆ ಅವು ಬೇಗ. ವಾ. ಸೌತ್ ಆಫ್ರಿಕಾಡ್. ಈ ಓಲ್ ತೂತು ನಾವು. ಹತ್ತು. ಒಂದು ಓಲ್ ತೂಯಿ ನೀವು. ಬೇತೆ ಏನಲ್ಲ ಪ್ಯಾಚ್ ವರ್ಕ್ ಇತ್ತನಲ್ಲ ಆಯ್ಕದ ಬೇಡ್ರ. ಹ್ಮ್. ಹ್ಮ್? ಅವು ಗಟ್ಟಿ ಇಪ್ಪತ್ತು. ಒಂದು ಮಾರ ಗೊಮ್ಮೆ ಇಂಚಿ ಇಂಚಿನ ಮತ್ತೆ ನಾಡು ಹತ್ತಿದ್ದೀರು. ಬನ್ನಿ ಒಂದು ಕ್ರೆಡಿಟ್ ಮಾತು ಎಂಕಾರೆ ಪನ್ಯ. ಮೊನ್ನೆ ನಿನ್ನನೆ ಪನದ ಗುಲ್ಲಿನ ಉಪಾಯ ನಿಜ್ಜಿ. ಪನ್ಯ ಪೆಟ್ರೋಲ್ ಗೊತ್ತಿದ್ದಿ ಬನ್ನಿ. ನಾನು ಪೆಟ್ರೋಲ್ ಮುಗಿತಾರೆ ಎರಡು. ಹೌದಯ್ಯ ಚಂಡಿ. ದೋದಲ ನೆಟ್ ಒಂದು ಮಲ್ಪ. ಅವು ಕೋಲುಡು ಮಲ್ಪೊಡು ಮಾರೆ ಈ ಅಲ್ಲಿ ಅಡ್ಡ ಉಂಟು ನಿಂಗೆ ತೋಜಲ್ಲ ಅಲ್ಲ ಯಾವ. ನನ್ನ ಎದುರುದೇ ಕೊಂಚ ಉಂಟು ಅದ ಕತ್ತಿ ಆತು ಮಾಡ್ಕೊಂಡು. ಎಡ್ಡೆ ಗುಜ್ಜೆನ ಗುಜ್ಜೆದ ಮಾಯನದಲ್ಲ ಕಾತು ಮಾರೆ ಅದ. ಅದಾದ ನಾನು ಒಂದು ಮಲ್ಪರು ಕೂಡ. ಅವು ಎಲ್ಲ ಒಟ್ಟೆತ್ತಿನ ಹೊರಲಿ ಮನೆಟ್. ಆಪುಂಡು. ಹಾ. ಐಕ್ ಲಾಭ ನಂದಿ ಗಮ್ಮು ಪತ್ತಿನ ಅಡಿಗೆ ಡ್ರೈ ಆಗ. ಅಡೆ ಗಟ್ಟಿ ಆಪುಂಡು ಬುಡ್ಪು ನಾನು ಜೀವಕ್ಕೆ. ಅಲ್ಲೇ ಗಟ್ಟಿ. ಡ್ರಮ್ ಮಾಡ್ತಾ ಐಕಲ್ ಆಪುಂಡು ಒಂದು ನೆಲ್ಲಿಕಾಯಿ. ಉಗ್ಗಿಯಲ್ಲಿ ಏರ್ನ ಮಾರ್ರೆ. ತಿಕ್ಕಿನ ಪೂರ ತಿನ್ಪೆ ಮಾರ್. ಅಂದು ಮಾರ್ರೆ. ಏನ ತಿನ್ಪಿನಿ? ಅದನ್ನ ತಿನ್ನೋ ತಿನ್ನೋದಿಲ್ಲ. ಕುಡಿತ ಇಲ್ಲ ಮೊಬೈಲ್ ಇನ್ಸ್ಟಾಗ್ರಾಮ್ ಬಂದಿತ್ತು. ಕರ್ಮ ನೆಟ್ವರ್ಕ್ 10% ಇಜ್ಜಿ ನಾನು ಮೊಬೈಲ್ ಹೊತ್ತಿನ ಗೊತ್ತು ನಾ ಎಣ್ಣೆ ಬರ್ತಾ ಗೊತ್ತು ಅವು 15 ರೂಪಾಯಿ ಬರುತ್ತೆ. ಬಾಲೆ ಫ್ರೆಂಡ್ಸ್. ನಮಸ್ಕಾರ ಮಗ. ಒಂದೊಂದು ಕರ್ಮದ ಲೆಕ್ಕ ಉಂಟು ಮಾರ ಫಜಿರ್ಲತ್ತು ಕರ್ಂಬು ಕರ್ಂಬತ್ತು. ಕುರುಂಬು ಅಂತ. ಫಜಿರ್ಲತ್ತು ಕರ್ಂಬುಲತ್ತು. ಕುರುಂಬು ಕುರುಂಬು ಅಂತ ಕಿರುಂಬು ಕುರುಂಬು ತಾಗಂಡ ಕಿರುಂಬು ಅವು ಪಜಿರ್ತಿಲ್ಲ ಇಂಜಿ. ಎಂಚ ಉಂಡತ್ತ ದಪ್ಪ ದಪ್ಪ ದಪ್ಪ. ನೆಟ್ ಕ್ರಿಕೆಟ್ ಗೊಬ್ಬುಂಡು ಉಂಡತ್ತೆ ಸಿಕ್ಸ್. ಅವ ಮಾಡ್ಜಿ ಕಟ್ಟಲ್ಪ ಎಕ್ಕು ಬಂದು. ಫೋಲ್ ಆಣ್ ಮಗಿ ಈ ಮಿತ್ತು ಪೋದಿ ಅನ್ಯಾರ್ ಮಾರ್ಕ್. ಹ್ಮ್. ಅಂಚಿರ್ ದೈಕ್ ಏನ್ ಪೋಡ ಗ್ರೇಸ್ ದಿಕ್ಕಾನ ಅರೆ ಇಲ್ಲದಕ್ಕೆ ಬೆಡಿ ಕೊಟ್ಟಿದ್ದೀರಿ. ಅಲ್ಲ ಹ್ಮ್. ಉಂಟು ಉಂಟು ಲಕ್ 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 ಬ್ಯಾವರ್ಸಿ. ಏನು ಮಾತ್. ಅಲ್ಲಿ ಗಿಡದ ಬರ್ತದೆ ಆ ಅಂಚೆ ಕಾರ್ದಿಲ್ಲ ಆ ಕಾರ್ ನೆತ್ತ ತಿರ್ತುವ ನೆತ್ತ ತಿರ್ತುವ ನೆತ್ತ ನೆತ್ತ ತಿರ್ತುವ ನೆತ್ತ ಕೈ ಕಾರ್ ತರ ನೆತ್ತ. ಈ ಪಾಪನ. ಅಡಿ ಬಾ ಅಡಿ ಬಾ ಹೋದಾರ ಕಾಣಾರ. ಅಡೆ. ಹೋಯ್ ಅಲ್ಲೆಲ್ಲ ರೂಮ್ ಪರ್ಬುಲ್ ಪರ್ಬುಲ್ ಅಲ್ಲಿ ಬರೋದಿಲ್ಲ ಇರು ಎಡ್ಡೆ ಉಂಟು ಮಾರೆ ಸೀನ್. ಆಯ್ತು ಇಲ್ಲಿ. ಅಲ್ಲ ಶುರು ಅಂತೀರ ಎಂಕಾರ. ಕುರುಬ್ ಸುಕುಮಾರ್ ಪೋಂದುಲ್ಲೆ ಮಿತ್ತು. ಏನು? ಮರಕೋ. ಕೊಯ್ಲೆ ಬಂಡೆ ಈ ಗುಚ್ಚು ಉಂಟು ಕೊಯ್ಲೆ ಬಂಡೆ. ಓಲ್. ಹೌದು. ಏದಾಗ ಅಂತೀನಿ. ಬಡ ಬಡ ಕೊಯ್ಕೋ ಕೊಯ್ಕೋ ಬಂಡೆ. ಒಂದು ಅಂಚಿಂಚಿ ತಗೊಂಡು ತಿರ್ತೇ ಬರೋಡು ಮಾರೆ. ಅಲ್ಪ. ಆಯ್ನಿ ಕುರಪು ದೂರವಿ ಏರೋ ದೂರವಿ ಏರೋ. ಗೈಸ್ ಎಣ್ಣೆ ನೀ ಸುಲ್ತಾಂಡು ಇತ್ತ ಮಗಳು ಜವನೀರು ಪೂರ ಸುಲ್ತೊಂದಿಲ್ಲ ಮಗಳು ತೋಜೊಂದಿಜ್ಜ ಮಾರೆ ಒಂಥರ ತೋಜು ಅದಂತೆ ಗುಲ್ಪಾಂಡು ಅತಿ ಹೋಯ್ತಾ. ಐಟಿ ಕುಲಿ ಬತ್ತಿನ ಮೂರು ಕುಲದ ಹಾಕು. ಹೋಯ್ತಾ ಅದು. ಕುಲಿಯರ ಬತ್ತಿ ಮೂಲು ತುಲೆ ಮೂಲು ಲಾಕ್ ಮೂಲು ಇಂಚಿ ಇಪ್ಪುಂಡೆ ನೆಕ್ ಲಾಕ್. ಅವಂದಿ ಗಾಂಧೀಜಿ ನಾವು ಕುಂಡು. ಏನದು ಪಿರದನಿ? ಪಜಲ್ ಇತ್ತು. ಪಿರದನಿ ಏನಿತ್ತ? ಸೇಮ್ ಇದೆ. ಇದು ಗುದ್ದು ಅತ್ತಿಯ ಸೇಮ್ ಇದೆ. ಹತ್ತು ಮೂರು ಲಾಕ್ ಸೇಮ್ ಇದೆ. ಸೇಮ್ ಇದೆ, ಸೇಮ್ ಇದೆ ಮನೆಯ. ಏ, ಅಂಗಿಯ ಸೇಮ್ ಇದೆ ಮನೆ. ಮೂರು ಲಾಕ್ ಇಂಚ, ಲಾಕ್ ಒಂದು ಇಂಚ. ಐತಲ್ಲ ದಿಂಜ ಓದ್ತು. ಅವನ್ ಬಾಳ ಅವನ್ ದಿವಡ ದಿಚ್ಚಿ ಇಂಚ. ಅವನು ಈ ನಿನ್ನ ಸೇಮದ. ಒಂದು ಪುಂಡಿ ವೈಟ್ ಹೋಗುಂಡಿ. ಸೇಮ್. ನೆಕ್ ಪಾಡ್ನು ಮಾರ. ಅವು ಐತಲ್ಲ ಬಾಲ. ಅವನ್ ಪಾಡ್ದು ಇಂಚದ ಇದ್ದು. ಐದು ಒಂದು ಫೋರ್ಸ್ ಜಾಸ್ತಿ ನಿಂಗೆ ಇಂಚ ಗೊತ್ತಲ್ಲ ನಮ್ಮ ಕುಂಬ ಇತ್ತೆ ಒಂದು. ದುಮ್ಮುದಾನ ಬಾರಿ ತಿರ್ಲು. ಏತದಲ್ಲ ಮಾರೆ. ಈ ತಿರೋ ಬೋರ್ಡ್ ಅಡಿ ಬೋರ್ಡ್ ಡೌನ್ ಮಾರ್. ಮುಂಚಿನ ಮದ್ರೆ ಮದ್ನೇದಲ್ಲ. ನಿಕ್ ಲೈಟ್ ವಾడు ತೋಜಿ ಮೊನ್ನೆ ಐತಾನೆ ತೋಜಿಂಡು. ಸಾರಥಿ ಪಿಕ್ಚರ್ ಸಾಂಗ್ ಪಾಡ್ಲಿ. ಅಂಬಕ್ಕ. ಜೋಳ ನರಸಿಂಹ. ಸ್ಟೆಪ್ಸ್. ಗಾಳಿ ಗಾಳಿ ಬರ್ತದೆ, ಗಾಳಿ ಬರ್ತದೆ, ಜೋರು ಬರ್ತದೆ ಗಾಳಿ. ಗೈಸ್, ಇದರ ಜೋರು ಗಾಳಿ ಬರ್ತದೆ. ಏ, ಗಾಳಿ ಇಲ್ಲ. ಏಯ್ ಬಾ. ಬೇರೆ ಜೋರು ಗಾಳಿ ವರ್ಷ ಓಲ್ ಮಂಡಲ ಉಂಟಾ ಇಲ್ಲಿ? ಬಲ್ಪ್ ಬಲ್ಪು ಇತ್ತ వచ్చి ಅಂಡಿ ಆಪಿತ್ತದಿಲ್ಲ ಇತ್ತ ಬಾರೋಣ ಸೀನು ಗಮ್ಮತ್ತು ಉಂಟುಲ್ಲ. ಹೋತೆ ಆತ ಎಕ್ಕಡ ಮುಟ್ಟ ಗಾಳಿ ಬರ್ತದೆ. ಹ? ಆಮೇಲೆ ಕೋಪಣ್ಣ ಉಂತುದೋಡದ ಕೋಪಣ್ಣ. ಗೈಸ್, ಎಂಗ್ಲ ಮುತ್ತ ಬೇಲೆ ಆಂಡಿನಿಕ್ ಅಂಚೆ ಇನಿ ಊರು ಪಿದಾಡ್ನಿ. ಅಂಚೆನೆ ಈ ವಿಡಿಯೋನು ಇಡೇ ಗೆಂಡು ಮಲ್ತೊಂದಲ್ಲ. ಈ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ. ಅಂಚೆನೆ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ. ಬಾಯ್ ಬಾಯ್ ಅಂತ. ಗುಡ್ ನೈಟ್. ಈ ಅಭಿಮಾನ ಪ್ರೀತಿ ಹಿಂಗೆ ಇರಲಿ. Love you. Dam ಅನ್ಬೇಕು. ಬಾಡಿ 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 ಗಲಿ ಬಾಡಿ. ಗೈಸ್, ನಮ್ಮ ಕಲಿಯೋರ ಇದ. ಹೋಯ್ತಾ? ಪೈಪ್ ರಾಡ್ದ ಪೂರ ಟೆಂಪರ್. ಏನು ಬೇರೆ ಸೋಲಾರ್. ಸೋಲಾರ್ ಮಲ್ಪನ. ಅಯ್ಯೋ, ಲೊಕೇಶನ್ ಅಯ್ಯೋ ನೀನು. ಗಲ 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 ಗಲ.